ಮಾತರಗಳ ಸೊಲ್ಮೆಲು ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವರನ್ನ ದುಂಬದಿ ಕಡೆ ನಮ್ಮ ತುಳುನಾಡ್ದ ಪೆರ್ಮೆದ ಕುಸಾಲ್ದ ಕಲಾವಿದರಿಗೆ ಮಾಮಲ್ಲ ಒಂಜಿ ಬೊಲ್ಪು ಕೊರ್ಪಿಂಚಿತಿನ ಲೇಸು ಅವೇ ಇನಿ ಇಡೀ ಲೋಕಡೆ ಪುದರ್ ಮಲ್ತೊಂದುಪ್ಪುನ ಬಲೆ ತೆಲಿಪಾಲೆ. ಬಲೆ ತೆಲಿಪಾಲೆ ಪನ್ಪಿಂಚಿತ್ತಿನ ವಿಜಯಣ್ಣನ ಕನನು ನಿಜ ಮಲ್ದಿನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಪನ್ಪಿನ ಪುಗರ್ತದ ನಮ್ಮ ಟಿವಿ ಈ ಒಂಜಿ ಲೇಸು ಎಸಲು ಒಂಜಿ ಎಸಲು ರಡ್ಡ್ ಅಂಚನೆ ಎಸಲು ಮೂಜತ್ತ ಗೆಲ್ಮನನ್ ತೂದು ಇತ್ತ ಎಸಲು ನಾಲೆಟ್ಟುಂಡು ಬಂದುಲ ಸುಮಾರು ಜನ ಕುಸಾಲ್ದ ಕಲಾವಿದರು ಕೂಟ ಕಟ್ಟೊಂದು ಬತ್ತದು ಈ ಒಂಜಿ ವೇದಿಕೆಡ್ ತನ್ಕುಲ ಕುಸಾಲ್ದ ಚಾತುರ್ಪುನು ಮೆರಪಾಯರು. ಅಂಚನೆ ನನ್ನ ಬಹುಶಃ ಕೆಲವೇ ದಿನೊಟ್ಟು ಎಡ್ಡ ಚಾತುರ್ಪುನು ಮೆರಪಾಯನಕುಲು ಲಕ್ಷ ಲಕ್ಷದ ಇನಾಮುಲ್ಲ ಕೊನ್ನರವುಲೆರು, ಐತ ಒಟ್ಟುಗು ಕೋಟಿ ಕೋಟಿ ಉಡಲುಲ್ಲಾಕುಲು ಗೆಂದರವುಲೆರು. ಇನಿ ಕನಗ ಈ ಒಂಜಿ ಬಲೆ ತೆಲಿಪಾಲೆ 177 ದೇಶೋಡು ಜನ ತೂಪಿಲೆ ಕಾತಂಡು ಸಾರ ಕಟ್ಲೆ ಜನತ್ ಲಕ್ಷ ಕಟ್ಲೆ ಜನತ್ ಇನಿ ಕನಗ ಕೋಟಿ ಕೋಟಿ ಅವೇನು ತೂತಿಂಚಿತ್ತಿನ ಅಂಜಿ ಸಂಖ್ಯೆಲು ನಂಗೆ ತಿಕ್ಕೊಂದುಂಡು. ಮೊದಲ ಅಂಚಿತ್ತಿನ ಬಲಿ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲ್ ನಾಲೆತ್ತ ಈ ಇಡೀ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಏರಂದು ಪಂಡ ಅವು ಕೇನ್ ಪ್ರಾಪರ್ಟೀಸ್. ಅಂಚಿನೆ ಈ ಒಂಜಿ ಲೇಸಿಗೆ ತೆರಣ ದಿಂಜಾದಿನಿ ನಮ್ಮ ಕೃಷ್ಣಜಯ ಪಾಲೆಮಾರ್ ಮೇರ್ನ ಮುತಾಲಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್, ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್, ಅಂಚನೆ ಒತ್ತಡು ಸಹಕಾರ ಕೊಡ್ತೀರ ಅರುಣ ಮಸಾಲಾ, ಅಂಚನೆ ಮಲಾಯ್ ಕದಿ ಸಾರಿ ಶಾಪೆ, Sun premium refined sunflower oil ಆಯ್ತಾ ಒಟ್ಟು ಮರ್ಗಿಲ್ದ ಸಹಕಾರ ಕೊಡ್ತೀರಿ ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್, ಅಂಚನೆ ಇಮೇಜ್ ಟವರ್ಸ್, ಅಂಚನೆ mother palace, M P silks, ಅಂಚನೆ T and C, royal groom, birth beyond unity hospital, Rishi hardware and interiors Kudla ಮಕ್ಕಳಿಗೆ ಮಾತಿರೆಗ್ಲ ಸೊಲ್ಮೆನ್ ಬರೊಂದು ಇತ್ತೆ ಈ ಒಂಜಿ ಕಲಕ ಬರ್ರೆಲ್ಲೇರು ನಮ್ಮ ತುಳುನಾಡ್ದ ಪುಗಾರ್ತದ ಕಲಾವಿದರನ ಕೂಟ ಈ ಒಂಜಿ ಲೇಸಿರ್ದಾತನೇ ಬಹುಶಃ ಇನಿ ಲೋಕಡೊರ್ಬಡಿ ಪುಗಾರ್ತೆನ ದೆತೊನೊಂದು ತುಳು ಸಿನಿಮಾ ರಂಗೊಡ್ಲ ಮಿಂಚೊಂದು ಪುನಃ ಈ ತೊರ್ತು ತುಳು ಸಿನಿಮೋಡು ಒಂಜಿ ಒತ್ತು ನಾಯಕನ ಪಾತ್ರದಲ್ಲಿ ಮಲ್ತೊಂತಿರಂದಣ್ಣ ಕುಸಲ್ದ ಕಲಾವಿದನ ಪಾತ್ರವನ್ನು ಮಲ್ತೊಂತಿರಡ ನನ್ನ ಬೇಗೊಡೆ ಇಂಗ್ಲಿಷ್ ಪನ್ಪಿಚ್ಚಿತ್ತಿನ ಸಿನಿಮಾ ಸೂರಜ್ ಶೆಟ್ಟಿ ನಮ್ಮ ಪಿಲಿಬೈಲಿ ಯಮುನಕ್ಕ ಒಪ್ಪರೆ ಎಕ್ಕಸಕ್ಕ ಒಪ್ಪರು ಈ ಸಿನಿಮಾದ ನಿರ್ದೇಶಕೆ ಸೂರಜ್ ಶೆಟ್ಟನ ನನ್ನ ದುಂಬದ ಸಿನಿಮಾ ಇಂಗ್ಲಿಷ್ ಸಿನಿಮೋಡು ಪಂಡ ತುಳು ಭಾಷೆದ ಸಿನಿಮಾ ಇಂಗ್ಲಿಷ್ ಪಂಡ ಪುದರ್ದ ಸಿನಿಮೋಡು ನಾಯಕದ ಅಭಿನಯ ಮಲ್ಪರೆಪನ ಮಂಜೂರಾಯ್ ಮೂಳೂರು ಮೇರ್ನ ಮುತಾಲಿಕೆದ ಸಮರ ಸಾರಥಿ ಎದುಕೊನುಗ ಮಲ್ಲ ತಾಟಿ ದೊಟ್ಟು. ಅಪ್ಪ ದೇವಿರೇ, ಲಂಗಲ ಜಾರುಂಡು, ಲಂಗಲ ಜಾರುಂಡು. ಒಪ್ಪೋ ದೇವಿರೇ, ಎನ್ನ ಪಪ್ಪ ಪತ್ತನಜ್ದಾನಿ ಕ್ಲಿನಿಕ್ ಬಂದ್ ಮಲ್ದಿರಿ, ಇನಿ ಓಪನ್ ಮಲ್ದಿರಿ. ಪಪ್ಪಗ ಯಾರಿಡೆ ಬೈಂದ ಗೊತ್ತುಜಿ. ಪಪ್ಪನ ಉಲೈ ದೆಂಗದ್ ಕುಲ್ದು ಮಂಗೆ ಮಲ್ಪಡು ಅವಂದು ಶಾಂತಿ. ಪಪ್ಪನ್ ಮಂಗೆ ಮಲ್ಪಡು, ಪಪ್ಪ ಇಜ್ಜಿಡಲ ಮಂಗೆನೆ. ಏಲ ಪಾತಿರುಚಿ, ಗುಂಗೆ ಬರಂದುಂಡು, ಗುಂಗೆ ಬರಂದುಂಡು. ಗುಂಗೆತ್ತು ಎನ್ನ ಡ್ಯಾಡಿ ಬರಂದುಲ್ಲೇರು. ಪಪ್ಪ, ಶೂಟ್ ಮಲ್ಪೊಡ್ಚಿ, ಶೂಟ್ ಮಲ್ಪೊಡ್ಚಿ. ಶೂಟ್ ಮಲ್ಪರ ನಿನ್ನ ದಾದುಂಡು the ಕುದುರೆ. ಡ್ಯಾಡಿ. ಏಜಿನದಿ? ಡ್ಯಾಡಿ. ಡ್ಯಾಡಿ ಅತ್ತ ಕಿರಂಗದ ಬೋಡಿ ಓದಿ ಅವರೇ ಗಂಟೆ ಒರ್ಮಾಡಿಯ ಅವಳು ದೇವಸ್ಥಾನಡು ಬಾ ಭಟ್ರು ಬಜಿಲು ಪಟ್ಟುನ ಪೊರ್ತಾಂಡು ಈದಾನೆ the ಮೂಲು. ಪಪ್ಪ. ಎഞ്ഞ ಪಪ್ಪಾಗ? ಏನ್ ದೇವಸ್ಥಾನ ಪೋಪುಜಿ ಪಪ್ಪ. ದೇವಸ್ಥಾನ ದಾಯ ಬಾಬುಜದಿ? ಅವಳುಂಡತಿ ಏನನ್ ಭಟ್ರು ತೂದು ಭಟ್ರು ತೂದು ಲೈನ್ ಪಾಡ್ವೇರಿ. ಅವು ಭಟ್ರು ತೂದು ಅವು ಲೈನ್ ಮಾಡ್ದಿನ? ಬುಕ್ಕ? ಅವು ಅರ್ನ ಅಭ್ಯಾಸ ಮಾರೈತಿ. ಅಭ್ಯಾಸನ? ಅವು ಯಾವ ಯಪ್ಪಲ ತಪ್ಪು ಎಣ್ಣರ ಬಲ್ಲಿ ಭಟ್ರು ಮುರನ್ ಏನಂತ ತೂತಲ ಇಂಚ ಮಲ್ದಿಜೇರ. ಎಂಚ? ಅವು ಅಭ್ಯಾಸ. ಅಭ್ಯಾಸತ? ಯಾಪಲ ನಮ್ಮ ತಪ್ಪು ಎಣ್ಣರ ಬಲ್ಲಿ ಕೆಲವು ದಾಖಲ ಕೆಲವು ಅಭ್ಯಾಸ ಮಾತಾಯ್ಪುನ್ ಗೊತ್ತಾಗತ್ತ. ಪಪ್ಪ. ತಾತ the ಪಪ್ಪ. ಜಾನ್ ಪೊಕ್ಕಡೆ ತಪ್ಪಿ ನಿನ್ ಪಪ್ಪ. ತಾತ ತಪ್ಪೆನ್ಯ? ಕೋಡೇನ್ ಬಸ್ ಸ್ಟ್ಯಾಂಡ್ ಅಲ್ಪ ಪೋಂದಿತ್ತೆ ನವೀನ್ ಶೆಟ್ರು ಏನಂತ ತೂದು ಪಪ್ಪ ಉಂದುಲ ಅಭ್ಯಾಸನ, ಉಂದ ಅಭ್ಯಾಸನ. ಒಂದು ಅಭ್ಯಾಸ ತುಂದು ಉಷ್ಣ ಜ್ವರ ಅಂತ ಸರಿ ದಾದಿನ ಯಾನು ಮೂಲು ಎನ್ನ ಟೆನ್ಷನ್ ಮರ್ಲೆರ್ಲೆಕ್ಕ. ಮಲ್ತೊಂದುಲ್ಲೋಲು ಒಂಜಿ ಪತ್ತನ ಜದಾನಿ ಬಂದ್ ಮಲ್ದಿನ ಕ್ಲಿನಿಕ್ ಇನಿ ಓಪನ್ ಮಲ್ತೊಂದುಲ್ಲೆ ಸಲ್ಲಿ ಮೀರ್ದು ಬೇರೆ ಒಂಜೇ ಒಂಜಿ ಗಿರಾಕಿ ಬರ್ಪುಜಿ ಮಂಡೆ ವೆಚ್ಚ ಆಪುಂಡು ಅತ್ ಈ ಒಂಜಿ ಕ್ಲಿನಿಕ್ ಬಾಡ್ನ ಇರ್ದೆ ಒಂಜಿ ಗಂಜಿ ಊಟದ ಕ್ಯಾಂಟೀನ್ ಬಾಡ್ಬೇಂಡಲ ಚಾತ ಖರ್ಚಂಡಲ. ಪಪ್ಪ ಪಪ್ಪ ಪಪ್ಪ. ದಾದದಿ ಪಪ್ಪಾಗ? ಬಲಂದುಂಡು ಬಲಂದುಂಡು ಬಲಂದುಂಡು. ಅಜಾನ ಅವಳು ಚೊಂಬುಡು ನೀರುಂಡು ಮತ್ತೊಂದು ಗುಡ್ಡೆಗೆ ಬಲಿಪು. ಅತ್ತು ಪಪ್ಪ, ಗಿರಾಕಿ ಬರಂದುಂಡು. ಜರ ಒಂಜಿ ಹೊಸ ಜನ ಬರೋದುಂಡು. ಈ ಮೂಲು ಉಂತುನು ಬರ್ಚಿ ಪೋಪು ಉಲಾಯ್ ಪೋ. ಪಪ್ಪ ಯಾರು ಚೂರು ತೋಪೆ. ಬಟ್ ಬಟ್ ಪೋ ಕ್ಲಿನಿಕ್ ಉಲಾಯ್ ಪೋ ಪೋ. Come on, come on, director. Salam, salam, star maker. ಇಲ್ಲಿ ಎಲ್ಲ ಬರೀ actors. ಬೇಕು ಒಳ್ಳೆ character. ನಿನ್ ಹಣೆ ಬರಹ ಬರೆಯೋ ಈ writer. ನಿನ್ ಪ್ರೀತಿಗೆ ನಾನೇ producer. ಮೆಲ್ಲಣ್ಣ ಉಲಾಯ್ದ ಚಡ್ಡಿ ಬರಿಯು. ಚಡ್ಡಿ ಪರಿಯರ ಚಾನ್ಸ್ ಇಜ್ಜಿ. ಇಂಚ ಚಾನ್ಸ್ ಇಜ್ಜಿ? ಉಲೈ ಚಡ್ಡಿ ಪಾಡ್ನತೆ ಪರಿಯು ನೀ. ಯಾನ್ ಏರು ನನ್ನ ಜಾಂಡ. ಏರಿ ಏರಿ. ಯಾನ್ ಆ ಇರಣೆಂಗ್ ಒಲಾ ತೂತಿಲೆ ಕಾಪುಡತ್ತ ಇರು ಪಿಲಿಪೈಲಿ ಯಮುನಕ್ಕನ ಇಲ್ಲ ಅಲ್ಲಿ ಮಾಟಗಲೆ ಒಂದಿತ್ತ. ಇಲ್ಲ ತಿಗಲ್ಲ ಗಟ್ಟ ಮಾಟಗಲೆ ಹೊತ್ತಿನತ್ತಿ. ಯಾನ್ ಏರು ನನ್ನ ಜಾಂಡ. ಮಲ್ಲಗೆ ಏರು ಉದರಿಂಚ? ಯಾನ್ ಕಂಬಲಿ ಕಲ್ಲೇಶ್, ಕಂಬಲಿ ಕಲ್ಲೇಶ್. ಅದೇ ಮಂಡ. ಕಂಬಲಿ ಮಾರ್ನಾಯಿಯೇ. ವಾ ದ್ಯಾವ, ಇತ್ತೆ ಕಂಬಳಿ ಮಾರ್ನ? ಯಾನ್ ಕಂಬಲಿ ಮಾರ್ನಾಯಿ. ಮಗ ನಿನ್ನ ಬರ್ಪಿನ ಸ್ಟೈಲ್ ತೂದು ಮಾರ ಯಾನ್ ಒಬ್ಬ ಮನ ಫುಲ್ಲಿಂದ ಎನುದಿರಿ. ಲೇ, ಎನ್ನ ಕಂಬಲಿ ನೀರು ಆತ ಚಲ್ಲ ಮಲ್ತ ಪಾತೆ. ಎಂಚ ನಿನ್ನ ಕಂಬಳಿ ನಂಬಲಿ? ಎನ್ನ ಕಂಬಲಿ ನೀರು ಎಡೇನ ನಂಬೊಲಿ. ಎನ್ನ ಕಂಬಲಿ ನೀರು ಅಡಿಕಬಾರದು ಚೆಪ್ಪೊಲಿ. ಎನ್ನ ಕಂಬಲಿ ನೀರು ಮಿತ್ತಬಾರದು ಚೆಪ್ಪೊಲಿ. ಎನ್ನ ಕಂಬಲಿಡು ಉಂತೊಲಿ, ಎನ್ನ ಕಂಬಲಿಡು ಕುಲ್ಲೊಲಿ, ಎನ್ನ ಕಂಬಲಿಡು ಉನೊಲಿ. ಬೊಕ್ಕ? ಬೊಕ್ಕ ಎನ್ನ ಕಂಬಲಿಡು ಇರನ್ ಕೆರೋಲಿ. ಬೊಕ್ಕ? ಬೊಕ್ಕ ಇರೇನ ಐಟೆ ಕೊನೋಲಿ. ಬೊಕ್ಕ? ಬೊಕ್ಕ ಐಟೆ ಬಾರ್ದು ಕಂಪೋಲಿ. ಬೊಕ್ಕ ಹೆಂಗೆ ಬೊಕ್ಕ ಬೊಕ್ಕ. ಮಾತ. ಇದ ಕಂಬಳಿದೆ ಆತ? ಕಂಬಲಿದೆ. ಓಲು ಊರೋಲು? ಎನ್ನ ಆಕ್ಚುಲಿ ಹುಬ್ಬಳ್ಳಿ. ಹುಬ್ಬಳ್ಳಿದೇನ? ಹುಬ್ಬಳ್ಳಿ. ಈತಲಾಯ್ತು ತುಳು ಪಾತಿರುವಮ್ಮೆ. ಅವು ದಾದ ಬನ್ನಾಗ ಎನ್ನ ಮೂಲ ಹುಬ್ಬಳ್ಳಿ. ಮೂಲ ಬಂಡ ನಿಖಿಲ್ ನಾಗಾಗ ಪೇರು ಮೈ ಪರ ಬೋಪುನ ಹುಬ್ಬಳ್ಳಿ. ನಾಗಗ ಪೇರ್ ಮೈ ಪೆರ ಪೋಪುನ ಎಂಕಲ್ ಹುಬ್ಬಳ್ಳಿಗೆ ಹತ್ತು. ಬೊಕ್ಕ ದೂರ. ನಾಗಗ ಪೇರ್ ಮೈ ಪೆರ ಪೋಪುನ ಎಂಕಲ್ ಪಾಕಿಸ್ತಾನ. ಅವ್ನು ಎಡ್ಡೆಡ್ಡೆ ನಾಗೆ ಉಂಟು ಅಲ್ಲ ಬಂದ್ ಮಲ್ತದು ಎಂಕಲ್ ಮೈಪುಡು ಅಂಚ ಎಡ್ಡೆಡ್ಡೆ ನಾಗಲುಂಡು. ಎನ್ನ ಅಮ್ಮೇರು ಹುಬ್ಬಳ್ಳಿ. ಅಮ್ಮೇರು ಹುಬ್ಬಳ್ಳಿ. ಅಮ್ಮೇರು ಹುಬ್ಬಳ್ಳಿ. ಅಪ್ಪೆ ತೀರ್ಥಹಳ್ಳಿ. ಅಪ್ಪೆ ತೀರ್ಥಹಳ್ಳಿ ಅತ್ತೆ. ಅಪ್ಪೆ? ಅಪ್ಪೆ ಕುದ್ರೋಳಿ. ಕುದ್ರೋಳಿ. ಸಂತಾನ ಮಾತಲ್ಲಿ ನಮ್ಮ ಎಂಕಲ ಪೂರಲಿ ಅಂಚಾದ ಎಂಕಲೆಗ್ ತುಳು ಸಲೀಸ ಅದು ಪಾತಿರಲಿ. ಬೊಕ್ಕ ಪಲ್ಲಕ್ಕೆ ಈರೇರು ನನ್ನ ಜೈಜಿ ನು ಕ್ಲಿನಿಕ್? ಕ್ಲಿನಿಕ್ ಅತ್ತ ವೈನ್ ಶಾಪ್. ಇತ ವೈನ್ ಶಾಪ್. ಒಂಜಿ ಲೈಟ್ ಪಿಂಟ್ ಕೊರ್ಲೆ. ಅಲ್ಲೇ ನಿಕ್ ಮಾರಿ ಅವು ಕ್ಲಿನಿಕ್ ಅತ್ತ ಆತ್ಮಲ್ಲ ಬೋರ್ಡ್ ಮಾರ್ದನು ಮಾರೆ ಕ್ಲಿನಿಕ್ ಅನ್ಗೆ. ಎಂಕ ಅಂದಾಜ್ ಆಯ್ತು ಗ್ಲಾಸ್ ಇದು ಅಂದಾಜ್ ಆಯ್ತು. ನೋ ಇತ್ತ ಡಾಕ್ಟರ್ ಉಲ್ಲ ಇಲ್ಲೇರಾ? ಡಾಕ್ಟರ್ ಉಲ್ಲ ಇಚ್ಚೇರಿ. ಬೊಕ್ಕ? ಡಾಕ್ಟರ್ ಬಿದೆ ಇಲ್ಲೇರಿ. ಓ ಡಾಕ್ಟರ್ ಬಿದೆ ಇಲ್ಲೇರಾ? ಅಂದಪ್ಪ. ಏರ್ ಶಿವಸರನ್ ಡಾಕ್ಟರ್? ಬೊಕ್ಕ? ಡಾಕ್ಟರ್ ಯಾನೆ ಅದೇ ಟೆಲಿಫೋನ್. ಅರ್ನೆದುರು ಉಂತದು ಡಾಕ್ಟರ್ ಅಂತ ಪನೋರ್ಚಿ ಮಾರ. ಒಂಜಿ ಡಾಕ್ಟರ್ ಲೆಕ್ಕ ತೋಜುಂಡ. ತೂನಾಗ ಡಾಕ್ಟರ್ ಲೆಕ್ಕ ಇಜ್ಜೇನಾ? ಇತ್ತೆ ಆಪರೇಷನ್ ಆದ ಮತ್ತೆ ನಾ ಪೇಷಂಟ್ ಲೆಕ್ಕ ತೋಜು ಡಾಕ್ಟರ್. ಅಂದ ಸರಿ ದಾಂತಿನೇ ಮತ್ತ. ಇತ್ತ ಕಂಬಳಿ ಮಾರ್ನ ಆತ? ನಾನು ಕಂಬಳಿ ಮಾರ್ರೆ. ಇಂದ ಕಂಬಳಿ ಕಂಬಳಿ ಬನ್ ಪಾತ ಮಾರ ಕಂಬಳಿದ ಕಟ್ಟೋನು ಬೆ. ಕಂಬಳಿದ ಕಟ್ಟ ಪತೊಂಬರ್ರೆ ಯಾಂದನೆ ಲಾಟ್ಬೋಟ್ ಕಂಬಳಿಯ. ಯಾನ್ ಸ್ಟ್ಯಾಂಡರ್ಡ್ ಕಂಬಳಿ. ಯಾನ್ ಐಫೈ ಜನಕ್ಲೆ ಮಲಮಲ್ಲ ಜನಕ್ಲೆಗ್ ಕಂಬಳಿ ಪುರ ಕೊರ್ಪುನಿ. ಬೊಕ ವಿಜಯನಾಡ ಇಲ್ಲ ಏತ್ ಕಂಬಳಿ ಉಂಡೆ ಅನ್ನ ಯಾನೆ ಕೊರ್ಪುನಿ ಅಕ್ಲೆ ಐಫೈ ಮಿತ್ತದ. ಯಾನ್ ಎಂಚ ಪನ್ನಾಗ ಯಾನ್ ಕಂಬಳಿದ ಕಟ್ಟು ಪತ್ತೊಂದು ಪುರ ಪೋಪುನೆತ್ತು. ಯಾನು ಪಗೆಲ್ಡ್ ಪೋದು ಏರಿಯಾ ತೂಪುನಿ. ಪಗೆಲ್ಡ್ ಪೋದು ಏರಿಯಾ ತೂಪುನಿ. ರಾತ್ರಿ ಪೋದು ಕಂಡುನಾ? ರಾತ್ರಿ ಬಂದು ಕಣ್ಣಿನ ಹತ್ತು ಮಾರ್ರೆ ಆಯ್ತು. ಬೊಕ್ಕ ಎನ್ನ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಬರ್ತದೆ ಕಂಬಳಿನ ಡಿಸ್ಟ್ರಿಬ್ಯೂಟ್ ಮಲ್ಪು. ಐಕ್ ಜನ ಬೇತೆ ಉಲ್ಲೇನಾ? ಉಲ್ಲೇನಾತ್ ಏ ಉಲ್ಲಲ್ಲ. ಪೊಣ್ಣ? ಪೊಣ್ಣು. ಪೊಣ್ಣು ಕಂಬಳಿ ಮಾರ್ನ? ಓ ದೇವರ ಪೊಣ್ಣು ಏತು ಪೊರ್ಲು ಬಂದಾಗ ಅಲ್ಲೇನು ತೂದು ಕಂಬಳಿ ಎಂಜಿನ 100 ರೂಪಾಯಿದ ಕಂಬಳಿಗೆ 200 ರೂಪಾಯಿ ಮುರಣಿ ಕೊಡ್ತೀರಿ. ಆತಲ ಪೊರ್ಲು? ಆತು ಪೊರ್ಲು. ವಿನಯ್ ಬೋಲ್ಯಾರ ಇಲ್ಲಾಡು ದಿನಾಲ ಕಂಬಳಿಗೆ ನೋಪುನಿ ಕ್ಯಾಮರಾಮನ್. ಆತು ಪೊರ್ಲು. ದಾ ఎందుకంటే ಆ ಪೊಣ್ಣನ್ ತೂದೇಂ ಇಲ್ಲಡೆ ಕೊನಪುನಿ ದಾ ಓಲ್ ದೀಪ ಮಾರ ಇಲ್ಲ ಅರ್ಧಗೆ ಕಂಬಳಿ. ಐತೆ ಜೆಪ್ಪುನೆ. ಆತು ಬೊರ್ಲು. ಆತು ಬೊರ್ಲು. ಆ ಪೊಣ್ಣನ್ ತೂನಾಗ ಪೂರೆಲ್ಲ ಪನ್ಪುನಿ ಎಂಕ್ ಕೊರಿ ಎಂಕ್ ಕೊರಿ ಎಂಕ್ ಕೊರಿ ಎಂಕ್ ಕೊರಿ. ಎಂಜ ಕಂಬೋಲಿನ? ಪೊಣ್ಣನು ಆತು ಬೊರ್ಲುದ ಪೊಣ್ಣು. ಆತು ಬೊರ್ಲುದ ಪೊಣ್ಣು. ಮುರಾಣಿ ಸ್ಪಾಟೆಡ್ ನಾಲ್. ನಾಲ್ ಎಂಜಿನ ಖಾಲಿ ಅಮ್ಮೆ? ನಾಲ್ ಪೊತಿಯೇ ಎಂಕ್ ಕೊರ್ಲೆ ಎಂಕ್ ಕೊರ್ಲೆ. ಪೊಣ್ಣನ್ ತೂದು. ಪೊಣ್ಣನ್ ತೂದು. ಜನ ಏತು ಬೊರ್ಲಿ ಪೋಲ್ ಮಾರೆ? ಬೊರ್ಲು ಬನ್ನಗ ಅಲೇನು ಮುಟ್ಟುದು ಕೈ ದೆಕ್ಕೊಡು. ಅಲೇನು ಮುಟ್ಟುದು ಕೈ ದೆಕ್ಕೊಡು. ಎಂಜಿನ ಅಲ್ಲ ಮೇಟ್ ಕೋರ್ದ ಬಿ ಉಂಟು. ಅವು ಗಾದೆ ಗಾದೆ. ಅವು ಗಾದೆ ಅಂಚ ಹತ್ತು ಮಾರೆ. ಬೊಕ? ಕೈ ದೆಕ್ಕದು ಮುಟ್ಟೋಡು. ನಮ್ಮ ಕೆಂಚಾಣದಾನೆ ಮುಟ್ಟು ನಾಡ. ಎಂಕ ಪೊಣ್ಣನವರು ತೂಡು ಮಾರೆ, ಪೊಣ್ಣ ಲೆಪ್ಪಿಯ, ಪೊಣ್ಣ ಲೆಪ್ಪಿಯ. ಪೊಣ್ಣನ್ ತೂಪಿನ ಅಂದ್ ಕಮ್ಮಲಿ ದೆತ್ತೊಂಡ ಮಾತ್ರ ಲೆಪ್ಪುನಿ. ಆ ಕಂಬಳಿ ದೆತ್ತೊಂಡ ಮಾರೆ. ಆತ್ ಬೊರ್ಲುದ ಪೊಣ್ಣು. ಆತ್ತ? ಸರಿ ಆಲು ಡಿಸ್ಟ್ರಿಬ್ಯೂಟ್ ಪೊಣ್ಣನ್ ಕೊಡಿ. ಲೆಪ್ಪು. ಬಾಕಿದ ಕಡೆಗೆ ಪೂರ ಕೊರೊಂದುಲ್ಲ ಅಲ್ಲಿ. ಅಂತ? ಆತ್ ಪೊರ್ಲುದ ಪೊಣ್ಣು. ಅಂತ? ಒಂಜಿ ನಿಮಿಷ ಲೆಪ್ಪೆ. ಲೆಪ್ಪು, ಲೆಪ್ಪು, ಲೆಪ್ಪು. ಕೋಮಲ ಕೋಮಲ ಕೋಮಲ. ಆತ್ ಬೊರ್ಲುಲ್ಲ ರಥ. ಕೋಮಲ ಕೋಮಲ ಕೋಮಲ. ಆಜಿರ್ದೆ ಆಜಿರ್ದೆ ಆಜಿರ್ದೆ. ದಾದೇನು? ಅವೇ ಕೋಮನು. ಪೊಣ್ಣು ಲೆಕ್ಕು ಪೊಣ್ಣು ಲೆಕ್ಕು ಕೋಮಲ ಅಂತ ಪುದರ್ ದಿಪ್ಪ. ಓಕೆ. ದಪ್ಪ ದಿಪ್ಪ ಪರಬೆತುವೆ. ఒక పంಡ. ಕೋಮಲ ಪಂಡ ಎನ್ನ ಪೊನ್ನನ ಪುದರ್ ಕೋಮಲ. ಆ ಪೊನ್ನನ ಪುದರ್ ಕೋಮಲ. ಪೊನ್ನನ ಪುದರ್ ಕೋಮಲ ಅಲ್ಲೇನು ಪ್ರೀತಿ ಧ್ಯಾನ ಲೆಪ್ಪೆತುಲೆ ಕೋಮಲಿ ಈ ಎನ್ನ ಕಂಬಲಿ ಪತ್ತೊಂದು ಇದೇ ಬರೋಲಿ. ಅಬ್ಬೋದ್ಯಾವ ನಾನು ಓಡ್ಯ ಪೊಣ್ಣು ಓಡ್ಯ. ಪೊಣ್ಣು ಬತ್ತಲೆ ಪೊಣ್ಣು ಬೈದಲೆ ಅಲ್ಲ ಪೊಣ್ಣು ಬೈದಲ್ಲ ಪೊಣ್ಣು ಬೈದಳು ಓಡು. ಅಲ್ಲೇನೋ ಬರೀ ದುಡ್ಡು ವಾ ದ್ಯಾವ ಪೊಣ್ಣುದಾಯಮೆ ಮಂಡೆ ಕೋಟು ಮಾಡೋಂದಿನ ರಾಜಣ್ಣ ಪೊಣ್ಣು ಮಂಡೆ ಕೋಟು ಮಾಡೋಂದು ಅವು ಮಂಡೆನೆ ಬೊಕ ಮಂಡಲೆ ಮಿತ್ತು ವಾ ದ್ಯಾವ ಬೊಕ ಉಂದುದಾ ತಂಬೆ ಅವು ಕಂಡೆ ವಾ ದ್ಯಾವ ಇತ್ತೆ ಉಂದು ಅವ್ವ ಆ, ಕಂಡೆ. ಓ ದ್ಯಾವ ಅಣ್ಣ ಓ ಅಂಚ ಹಾಕಿರ ಅವು ಕಂಡೆ ಅಣ್ಣ ಅವು ಚೆಂಡೆತ್ತು ಇತ್ತೆ ಎಕಡು ಪನ್ಯ ಪೊಣ್ಣು ಉಂದುವೇನಾ ಎಕಡೆ ಬಣ್ಣ ಬಂದು ಸ್ಪಾಟೆಡ್ ನಾಲ್ ಒಬ್ಬ ದ್ಯಾವ ಎಂಚ ಉಲ್ಲೋಲು ಮಾರ ಆ. ತೂನಗ ಒಣಕೆ ವಾಪವ ತುಯ್ಲೆಕ ಪುಣ್ಯ ಅಬ್ಬೋ ದ್ಯಾವರೆ ಎಂಚಿನ ಫಿಗರ್ ಮಾರ ಈ ಫಿಗರ್ನ ಸೃಷ್ಟಿ ಮಲ್ತಿನೇಕ್ ಬ್ರಹ್ಮದೇವರೇ ಕೊಂಜಿ thanks. ಬ್ರಹ್ಮದೇವರಿಗೆ ದಾಯಕ thanks. ಇಂಚಿನ ಫಿಗರ್ನ ಸೃಷ್ಟಿ ಮಲ್ತಿನೇಕ್ ಏ ಒಂದು ಫಿಗರ್ ಬೊಕ ಒಂದು ಫಿಗರ್ ಬೊಕ ಅವು ನಕ್ಕೂರು ಅಬ್ಬಾ ದ್ಯಾವ ಸಗಿಜ. ಎಂಚ ಉಲ್ಲೋಲು ಮಾರ ಸರಿ ತೂನಗ ಎಂಚ ದೋಜುನು ಎಂಚ ದೋಜುಂಡು ನಾಯಿ ತಿಂಗದನ ಪೆರ್ಮಾರಿದ ಲೆಕ್ಕ ದೋಜು ಅಲ್ಲಿ ಹೌದಾನೆ ಮೇ ಮುಲ್ಪ ಡ್ರೆಸ್ ಇಜ್ಜಿ ಬೊಕ ಮಾತ ಕೊಟ್ಟು ಡ್ರೆಸ್ ಹೌದಾನೆ ಅಲ್ಪ ಇಜ್ಜಿ ಎಂಚನ್ನ ಮುಲ್ಪದಾನೆ ಡ್ರೆಸ್ ಇಜ್ಜಿ ಈತ್ ಜಾಗೆ ಅರಣ್ಯ ಇಲಾಖೆ ದಕ್ಲೆಗ್ ಸೇಲ್ ಆತನ್ ಒಂಚೂರು ತಕರಾರುಡುಂಡು ಅಕಲೆ ಕೋರ್ಟುಡು ವಾದಿಸಾವನುಲ್ಲೇರು ಅವು ಎಂಕ್ಲೆಗ್ ಆವಡುಂದು ಎಂಕ್ಲೆ ಮೀನಾಂಡ ಅಡೆಗಲ ಬೇಲಿ ಪಾಡು ವ್ಯವಸ್ಥೆ ಮಲ್ದ ಎಂಚಿನ ಕಂಬಪುರ ಕೊನತ್ತು ದೀತ ನನ್ನ ಪಾಡ್ರೆ ನಮೇ ಅಲ್ಲ ಮೇ ನಿನ್ನ ಪೊಣ್ಣನ ಕೆಬಿಟ್ಟು ಮುಟ್ಟೆ ಕುಲ್ದೀನಿ ಮಾರ್ರೆ. ಅವು ಅವು ಮುಟ್ಟೆ ಅತ್ತ ಅವೇಂಜು ಅವು ಫ್ಯಾಷನ್ ಮಲ್ಲ ಮಲ್ಲ ಇತ್ತದ ಪೊನ್ನುಲು ಪ್ರಭ ಮಲ್ಲ ಮಲ್ಲ ಕೆಬಿತ ಪ್ರದೀಪನೆ ವಾ ಇತ ಫ್ಯಾಷನ್ ರೀತಿ ಸೌಜನ್ಯ ಅಂತ ಉಜ್ಜಾರೆ ಮಲ್ಲ ಮಲ್ಲ ಕೆಬಿತ ದಿಪ್ಪೆ ದೇಸಾಗ್ ದಿಪ್ಪೆ ಅಂದ ಮಲ್ಲ ಮಲ್ಲ ಕೆಬಿತ ಸ್ಟೈಲ್ ಯಾನು ಮಾತ ತೂತುಜಿ ಮಾರೆ ಯಪ್ಪ ಎಂಚ ಉಲ್ಲೋಲು ಎಂಚಪ್ಪೆ ಕುದರೆ ಎಂಚಪ್ಪೆ ಎಂಚ ಕುದರೆ ಎಂಚ ಪೊಣ್ಣು ನಾಚಿಗೇಡು ಪುದರೆ ಮನೊಂದಿಚ್ಚಲು ಪೊಣ್ಣು ನಾಚಿಗೆಡು ಪುದರ್ ಬನ ನತ್ತು ಬೊಕ್ಕ ಪೊನ್ನಗ ಪುದರ್ ಬಂದ್ರೆ ಬಾಯಿ ಬರ್ಪುಜಿ ಇತ್ತೆ ಪೊಣ್ಣಗ ಬಾಯಿ ಬರ್ಪುಜ ಪೊನ್ನಗ ಬಾಯಿ ಬರ್ಪುಜಿ ಪಾಪ ಮಾರ ಕೆಬಿ ಕೆಣ್ಣೈಟ್ ಆಲು ಬದುಕಿಯೋಳು ಮಾರ ಓ ಕೆಬಿ ಅವು ದುಂಬೆ ಬೋತುಂಡು ಇತ್ತೆ ಕೆಬಿಲಗೆಂಜ ಕೆಬಿಲಗೆಂಜಿ ಬೊಕ ದಾಯಿದೆ ಪತ್ತೊಂಬೈದಿನಿ ಪೊಲ್ತು ದಿಕ್ಕೆಲ್ದಿಲ್ಲ ಪಂಡೆ ಸರಿ ದಾಚಿ ನಾವು ಮಾತ ಎಂಚ ಉಲ್ಲೋಲು ಮಾರ ಹೌದೌದಮ್ಮ ಪರಿಮಳ ಪರಿಮಳ ಅವು ಸಸ್ಪೆನ್ಸ್ ಬಾರಿಸೋಗುದ ಪರಿಮಳ ಮಾರ ಆ. ನಮ್ಮೇ ಅವು ಮಾತ ಇಪ್ಪಡಿ ಪೊನ್ನಡ ಮೋಲ್ಡ ದಾಲ ಪಾತೆರು ಅನ್ನ ಮಾತ ಎಂಚ ಕೇಣ್ಣು ಮಾರ ಅವು ಒಟ್ಟಾರೆ ಎಂಕಲ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ಅವು ಎಂಚ? ಅವು ಎಂಕಲ ಭಾಷೆಗೆ ಏನು ಅವು ಎಂಚಮೆ ಸರಿ ತುಲೆ ಕಮಲೇ ತುಲೆ 1 2 3 ಸ್ಟಾರ್ಟ್. ಒಂಜಿ 4 ತಿಂಗಳು ದುಮ್ಮು ತಿಗ್ದು ವರ್ನ ಭಾರಿ ಎಡ್ಡೆ ಎತ್ತಿನ ಮಾರ. ದಾಯ ಡಾಕ್ಟ್ರೆ? ಇಲ್ಲಡ ಒಂಜಿ ಕೋಲದ ಖರ್ಚು ಒರಿದು. ಐದು ಉತ್ತುದಿನ ಪೊರ್ಲುದುಲ್ಲ ಕುಲ್ಲಾಡಿ ಕಾರ್ಸದ ಕಣ್ಣಾಡ್ದುಲ್ಲ ಆಯ್ತು ಕಾಪುಣಿಯ. ಅಯ್ನು ಒಟ್ಟಾರೆ ಲಕ್ಕಾರ ಅಮ್ಮನ? ಚೆಂಡೆತ್ತಿನ ಐಟ್ ಬದುಕಿಯ. ಮಗ ಯಾನಿತ ಅಲ್ಲಿ ಎಂಜಿನ ಬನ್ನಿ ಅಂದಾಜನ? ಅವು ಎಂಜಿನ ಪನ್ನಿ ಎಂಜಿನ ದಾನ ಅಂದಾಜ ಅಂದೆ. ಅವು ಇಂಚ ಬನ್ನಿ ಅತ್ತ. ಎಂಚ? ತುಲ ರೆಡಿ 1 2 3. ಅಲ್ಲ ನಮ್ಮ ಉತ್ತುದು ನೈನ್ ಉತ್ತುದು ಮಾರೆ ಉತ್ತಾವ್ಯ. ಓ ದೇವರೇ. ಅರೆ ಉಂಟಾರ ಬಂಗ ಅಪ್ಪನ ಸ್ಪರ್ಶ ಜ್ಞಾನ ಇಜ್ಜಾತ ಬಲ ಇಂಚಿ ಬಲ. ಎಂಚಿ ಅವಸ್ಥೆ ಮಾರೆ ನಿಕ್ಲೇನ. ಇರಗೆ ಯಾನ್ ಎಂಜಿನ ಬನ್ನಿ ಅಂದಾಜಾಂಡ? ಈತ ಒಂಜಿ ಅಭಿನಯಡು ಬನ್ನಿ ದಾನ ಅಂದಾಜಾಂದೆ. ಎಂಚ ಎಂಚ? ಅವು ಈ ಸ್ಲೋ ಮೋಷನ್ ಆಕ್ಟಿಂಗ್ ಮಲ್ಪ ಯಾನ್ ಎಂಜಿನ ಬನ್ನಿ ಅಂದೆ ಮನ್ಪೆ. ಸರಿ ಸರಿ. ಸ್ವಾಮಿ ಇರೆಡ್ದಾತ್ರ ಯಾನ್ ಮೂಜಿ ತಿಂಗೋಲ್ದ ಬಂಜಿನಾಲು ಆತೆ ಎನ್ನ ಬಂಜಿನಿತ್ತಿನ ಬಾಲೆಗ್ ಅಮ್ಮೆ ಅಪರ ಅಂಚ ಬಂದೆ ಅಷ್ಟ. ನು ಬಂಜಿನಾಲ ಆರೆಂದೆಟ್ಟು ಬಂಜಿ ಉಂಡಿ ನೆ ಕಾರರ್ದು ತರೆ ಮುಟ್ಟ ಬೆರಿಯತ್ತ ಅವ ಅಂಚ ಬಂಜ? ಅವ ಎಂಚ ಬಂದ್ಯ? ಸ್ವಾಮಿ ಕಂಬಲಿ ಕೊರ್ನ ಕಾಸುಲು ಪೂರ ಪಿರ ಬರ್ಪುಣ ಏರ್ಲಾ ಕಾಸು ಕೊರ್ರೆ ಬಾಚಿಲ್ಲೇರಾ ಅಂಚ ಬನ್ನು ಅಂದಮೆ ಬಗ. ಮಂದ ಸರಿಜ ಮಾರೆ ಪಾಪ ಒಂಜಿ ಪೊಣ್ಣಗ ಕೆಬಿಕೇನುಜಿ ಬಾಯ್ ಬರ್ ಏ ಅವು ದಾದ ಪರಿಮಳ ಮಾರೆ. ಪರಿಮಳ ಸಸ್ಪೆನ್ಸ್ ಮಾರೆ ಬಾರಿ ಸೋಗದ ಪರಿಮಳ ಮಾರೆ. ಬಗ? ಅತ್ತಮೆ ಅಲೆ ಕೊಂಜಿ ಪಾಪ ಕೆಬಿಕೇನುಜಿ ಒಂಜಿ ಬಾಯ್ ಬಾರ್ ಪೂಜಿ ಬಂದ ಆ ನಮನಿ ಮಂಗ ಕೋಲ ಕಟ್ಟಾರ ಬಲ್ಲಿಯ ಅವು ನಿಖಿಲದಲ್ಲ ಎಡ್ಡೆ ಕತ್ತಮೆ ಪಾಪ ಒಂಜಿ ಕಾಸುಗೋಸ್ಕರ ಅಂಜ ಮತ ಮಲ್ಪುವರತ್ತ ತೀರ್ನ ಒಂಜಿ 100-200 ರೂಪಾಯಿ ಕಾಸು ಕೊಡ್ತು ಕಡ ಪುಳ್ಳಿ ಅಲ್ಲೇ ಖುಷಿ ಆಪುನು ಯಾಪಲ ಅಂಜ ಮತ ಮಲ್ಪರ ಬಲ್ಲಿ ಹೆಂಗ್ ಅಂಚಿನಕ್ಲೇನ್ ಮಾತ ತುಂಡು ಬಾರಿ ಕನಿಕರ ಮಾರೆ ಹೆಂಗ್ ಬಾರಿ ಬೇಜಾರಾಪುಂದ ಬತ್ತ ಜಾಬಾರ ಅಂದವ ಯಾಪಲ ಅಂಜ ಮತ ಮಲ್ಪರ ಬಲ್ಲಿ ಗೊತ್ತಾನತ್ತ ಬಾರಿ ಬೇಜಾರಾಪುಣ ಹೆಂಗ್ ಮಾತ. ಇರ್ನ ಸಾವ ಕೈದೆ ಪ್ಲೇ ಕೊಡ್ತೀನಿ 10 ರೂಪಾಯಿ ಕೂಡ ಚಕ್ಕೆ ಪರಬಣ. ಪೊಣ್ಣಗೆ ಬಾಯಿ ಬರ್ಪುಂಡ? ಪೊಣ್ಣಗೆ ದಾನೆ ಬಾಯಿ ಬರಂದ ಇಂಗ್ಲ ಬಿಸ್ನೆಸ್ ಫಿಕ್ಸ್ ಕಂಬಲಿ ತರಂದೆ ಕಾಸು ಕೊಡ್ತೇ ಜನ ಅವಲ ಬಾಯಿ ಬರ್ಪುಜಿ ನೀ ಜನ ಓಲಲ್ ಕಾಯ್ದೀಪು ನಿಮ್ಮ ಯಾಲ್ಲ ಮೆತ್ತನೆ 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 ಮೆತ್ತನೆ? ಎಂಜಿನ ಒಂದು ಲೆಕ್ಕ ಮಾಡಿ ಯಾ ಬರ್ಪೆ? ಓಡೆ ಬರ್ಪೆ ಅಲ್ಲ ಧರ್ಮೋಗೆನ್ನ ಕಾಸು ಮುಕ್ಕು ತಿಂದಾತ ಮಗ ನಾನು ಮುಡುಬುಜ ನಾನು ಈ ನಮ್ಮನಿ ಮುಡುಬುಜಿ ಎಂಜಿನ ಸಮಸ್ಯೆ ಎಂಜಿನ ಬೆ ಎಂಕ್ ಹುಷಾರಿಜ್ಜಿ ಎಂಕ್ ಆಕೆರ ಬಲ್ಲಿ ಎಂಜಿನ ಹುಷಾರಿಜ್ಜಿ? ಎಂಕ್ ಬಂಜಿದಲ್ಲ ಅವರವರ ಕಾಲಮಿತಿ ಯಕ್ಷಗಾನ ಇಲ್ಲ ಕಾಪು. ಕಾಲಮಿತಿ ಯಕ್ಷಗಾನ? ಎಂಕ್ ಕಾಲಮಿತಿ ಯಕ್ಷಗಾನ ಇಲ್ಲ ಕಾಪುನಿ. ಅವು ಎಂಚಮೆ? ಎಂಕ್ ಹೊರರ ಈ ಸೈಡ್ ಚೆಂಡೆ ಬೊಟ್ಟಲೆ ಕಾಪುನಿ, ಹೊರರ ಈ ಸೈಡ್ ಮದ್ದಲೆ ಬಟ್ಲೆ ಕಾಪುನಿ, ಬೊಕ್ಕ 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 ಹೊರರ ಪಿರೌಡು ಆರ್ಮನಿ ಬಾರಿಸೆಲ್ಲ ಕಾಪುನಿ. ಪಿರೌಡು ಎಂಚ? ಆರ್ಮನಿ ಬಾರಿಸೆಲ್ಲ ಕಾಪುನಿ. ಭಾಗವತಿರಿ ಏರ್ಮೆ? ಭಾಗವತಿರಿ ನಮ್ಮೆ ಕಾಶಿ ಭಟ್ಟ ನಾರಾಯಣಿ. ಆರ ಇರ್ನಾಮೆ ಭಾಗವತಿನ? ಅತ್ತತ್ತು ಮಾರೆ. ಅಮ್ಮೇರಿಂದೇ ಕನ್ಫ್ಯೂಷನ್ ಉಲ್ಲೆ ಮಾರ. ಅತ್ತಮೆ ನು ನಿಖಿಲದಾಲ ಬಹುಶಃ ಫರಕೆದ ಆಟ ಬಾಕಿ ಪೋಡು ಎಂಗಲ ಅವಳು ಫರಕೆದ ಆಟದ ಅಲಜಿ ಮಗ ಎಂಗಲ ಅವಳು ದಾದೆತ್ತನಲ್ಲ ಫರಕೆದ ದೊಂಬರಾಟ. ಮಾರಿ ನಮೆ ನೀನು ಟೆಸ್ಟ್ ಮಲ್ಪಗದ ಅಲ್ಲ ಮಂಡೆ ಮಲ್ಪೊಚ್ಚವ ಏ ಅವು ಒಂಜಿ ಪರಿಮಳ ಎಂಚಿನ ಮಾರೆ. ಅವು ಸಸ್ಪೆನ್ಸ್. ಓ ತ್ಯಾವ ಒಂಜಿ ಪರಿಮಳ ಎಂಚಿನ ಅಂದ ಅವಡು ಮಾರೆ ದಾಲ ಮಂಡೆ ಮಲ್ಪ ಟೆಸ್ಟ್ ಮಲ್ಪೆ ನೀನು ತುಕ ಶ್ವಾಸ ದೇತೋ ನಮ್ಮ ಶ್ವಾಸ ದೇತೋನು ಸರಿ ಶ್ವಾಸ ದೇತೋನು ಯಾಯಿಜಿ ಸರಿ ದೇತೋನು ಸರಿ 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 ದೇತೋನು ಕರ್ಮ ಇರ್ನಾಡು ಶ್ವಾಸ ದೇತೊಂಡ್ರೆ ಮಾತ್ರ ಬುಡ್ರೆಜ್ಜೆ ಬುಡ್ರೆ ಬಂತು ಜನ ಬುಡ್ರೆ ಇರ್ನ ಅಮ್ಮ ಅನ್ಬೇಡ ನೆನಪೇ ಜೀವಾರ ಪ್ರಾಕ್ಟೀಸ್ ಬರ್ರ ಸರ್ ನೀವು ನೆನಪ. ತುಕ ಶ್ವಾಸ ದೇತೋನು ನಿಕ್ ಉಪ್ಪೇಸ ಉಂಡಾಂಬೆ? ಉಬ್ಬೆಸ ಇಜ್ಜಿ. ಬಗದಾದೊಂಡು ಹೊರರ ಬೀಡಿಯೋ ಇಪ್ಪನ ಅಭ್ಯಾಸ ಉಂಡು. ಇತ್ತಂಡ? ಇತ್ತೊಂಜಿ ರಡ್ಡು ಕಟ್ಟುಂಡು. ಮಾರಿ ಅಂಚತ್ತಮೆ ಇತ್ತೆ ಬೀಡಿ ಇಪ್ಪುನ ಅಭ್ಯಾಸ ಉಂಡ? ಇತ್ತೆ ಬಿಡ್ತೆ ಉಂಡು ಹೊರ ಇಪ್ಪ. ಯಾಪಲ ಬೀಡಿ ಮಾತ ಒಯ್ಪಾರ ಬಲ್ಲಿ ಬೀಡಿ ಸಿಗರೇಟ್. ಸರಿ ಸರಿ. ಜೀವಗ ಮಾರಿ ಹಾಳವ. ಸರಿ ಸರಿ. ದಾಲ ಮಂಡೆ ಚಾಲ್ ಬಜಿ ಕುಲ್ಲು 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 ನಿಕ್ ಮಾರಿ ಕುಲ್ಲು ಕುಲ್ಲು. ಎಂಕು ಕುಲ್ಲರ ಆಪುಜಣ್ಣ? ಕುಲ್ಲು ಬಂದ ಕುಲ್ಲರ ದಾನ ಕುಲ್ಲರ ಆಪುಜಿ? ಎಂಕು ಮೂಲ ವ್ಯಾಧಿ. ಓಲ್ ಬಂಜಿಡ. ಬಂಜಿಡೋಲ್ಲ ಮೂಲ ವ್ಯಾಧಿ ಬರ್ಪುಣ ಮಾರ್ರೆ ಫಸ್ಟ್ ಟೈಮ್ ಗೇಣಿ ಮಾರ್ರೆ. ಬಂಜಿಡತ್ತಿಯೇ ಕಂಜಿಡು. ದಾಲ ಮಂಡೆ ಹೆಚ್ಚ ಮನ್ಪೊಚ್ಚಿ ನಿಕ್ ಒಂದು ನಿಕ್ ಯಾನು ಚೀಪೆದ ಸಿರಪ್ ಕೊರ್ಪ ಐಕ್ ಮರ್ದು ಕೊರ್ಪ. ಎಂಕ್ ಚೀಪೆದ ಸಿರಪ್ ಬೊರ್ಚಣ್ಣ? ಹೌದಲ್ಲ ಚೀಪೆದ ಸಿರಪ್ ಬೊರ್ಚಿ. ಎಂಕ್ ಶುಗರ್ ಉಂಡು. ಶುಗರ್ ಏಪ ಬೈದು ನಮೆ? ಶುಗರ್ ಮಲೇರಿಯಾ ಬಂದ ಬೈದುನು. ಮಲೇರಿಯಾ ಏಪ ಬೈದುನ? ಮಲೇರಿಯಾ ಬೈದು ನಾನು ಮಂಜಲ್ ಸಿಕ್ಕ ಬತ್ತಿದ್ದು ನೈ ತೊಟ್ಟಿಗೆ ಬೈದುನು. ಮಲೇರಿಯಾ ಮಂಜಲ್ ಸಿಕ್ಕೇಪ ಬೈದಿನಿ. ಮಂಜಲ್ ಸೈಕೆ ಪಾಯ್ದಿನಿ ಬಂದಿರಿ ನಮ್ಮಡಗೆಲ್ಲ ಭಾಷೆ ಇರ್ತಾರೆ ಡಾಕ್ಟರ್. ಬರ್ಲಾಟ್ರಲ್ಲಿ. ಸಾರ ತೊಂಜಿ ಸೀಕುಂಡಾತ ಮಾರೆ ಆಂಡಲ ತೆಲಿಪು ಆತ ಮಾರೆ. ಹೆಂಗೆ ತೆಲಿಪೋಡು ಬಂತೀರಿ ಒಂಜಿ ಡಾಕ್ಟರ್ ಬಂತೀರಿ ಇಂದು ಎಲ್ಲಾ ರೋಗಕ್ಕೂ ನಗುವೆ ಔಷಧ. ಐಕೆ ತೆಲಿಪು ನಾನು. ಆರು ಬಂತಿನ ಆರು ಉಲ್ಲೇರ? ಇಜ್ಜಿ ಆರು ತೆಲ್ ತೆಲ್ತಿದೇ ಸೈತೀರ್. ಸರಿ. ಶ್ವಾಸ ಶ್ವಾಸ ದೇತೊಂದು ಜಿ. ಶ್ವಾಸ ದೇತೊಂದು ಎಲ್ಲ ಡೌಟ್ ಉಂಟು. ಶ್ವಾಸ ದೇತೊನು ನಮಕ್ ಮೂರು ಜನಕ್ಕೆಲ್ಲ ಡೌಟ್ ಉಂಟು. ಶ್ವಾಸ ದೇತೊನು ಅಂದ ಶ್ವಾಸ ಬುಡು ಎಂದಾದ ಬುಡ್ರವನ್ನಿ ಶ್ವಾಸ ಈ ದಾದ ಬುಡ್ನ್ಯ ನಿಶ್ವಾಸ ಈ ಮರ್ಯಾದೆ ಪೋನ ಅವ ಎನ್ನ ತಪ್ಪ ಅವ ಏನ ತಪ್ಪ ಅವ ಆಜಂತ ತಪ್ಪತ ಒಟ್ಟಾರೆ ಕೊರ್ಪುಣ್ಯ ನಮೇ ಅವ ಮಾತಾಯ್ಪಾಡಿ ಎಲ್ಲ ಡೌಟ್ ಉಂಡು ಮಾರೆ. ತುಕ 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 ಮನಿ ಪೊಡ್ತಿತ್ತ ಪಾತೆರ್ರವಲ್ಲಿ ಕೋಡೆ ದಾದ ತಿಂತ ಸತ್ಯವನ್ ಕೋಡೆ ಕೆತ್ತಿ ಕೆತ್ತಿ ತಿಂತಾನ ಇನಿ ಬಂಜಿದು ಲೈ ಕಿನ್ನಿ ಉಡೇತನು ಮಾರ ಬಿದಿ ಬರುಡಾ ಅಲೆಯೇ ಡಾಕ್ಟ್ರೆ ಬಂಜಿದೊಲೈದ ಕಿನ್ನಿ ಬಿದೈ ಬರಡ ಅಂತ ಏನೊಂದು ಡಾಕ್ಟ್ರೆ. ಅವು ಕೇನಿ ಬಂಜಿದೊಲೈದ ಕಿನ್ನಿ ಹತ್ತು ಮಾರ ಬೊಕ್ಕ ಅವು ಎನ್ನ ಕಿನ್ನಿ ಎನ್ನ ಮಗಲು ಮಾರ. ಇತ್ತ ಕೇನಿ ಇನ್ನ ಕಿನ್ನಿಯ ಅವು ಎನ್ನ ಮಗಳಿಗೆ ಎನ್ನ ಕಿನ್ನಿ ಉಲೈದ ಕಿನ್ನಿ ಎಲ್ಲಿಯನ ಅತ್ ಕಿನ್ನಿ ಬೋದ ಅವು ಲಾಕಿ ಆತನು ಮಾರ ಎನ್ನ ಮಗಲ್ ಬೌಲ ಪೂಂಜರ್ಲು ಮಿನಿ ಬರ್ಪಾನ ದುಮ್ಮು ನಿಲಲೆಕ್ಕೊಂದ ಕೆಲವು ಪೂಂಜರ್ಲು ಬರುವಂತ ಪೂರಾ ನಾಲಿ ಪೂಜೆಂಕದ ಮಾರ್ದ ಕಡಪ ದಕ್ಕಿ ಇತ್ತ ಒಂಜೇ ಒಂಜಿ ಪೂಂಜರ್ಲು ಬರ್ ಪೂಜೆ ನದೇ ಪಿದಾಯಿ ಬತ್ತನ ಜಾಗ್ರತೆ ಉಲೆ ಡ್ಯಾಡಿ ಪಿದಾಯಿ ಬರ್ಪಿ ಡ್ಯಾಡಿ ಏ ಪಿದಾಯಿ ಬರ್ಪು ಕೊಟ್ಟೆ ಪಿದಾಯಿ ಬರಡ ಆಲ ಅಮಸರ ಮಲ್ತು ಪಾಪ ಆಲೆ ಕೊಂಚ ಆಸೆ ಉಂಡು ಇರ್ದಾಯಿ ನಾ ಅನ್ಪುನಿ ಬರಡು ಬಲದೆ ಏ ಬರ್ತಿದೆ ಅಮ್ಮೆಡೆ ಸಾವನಿಗೆ ಬಲ ಡ್ಯಾಡಿ ಜಟಕ ಕುದುರೆ ಹತ್ತಿ ಪಾಟೆ ಗುಗುಮ ಏ ಜಟಕ ಕುದುರೆ ಹತ್ತಿ ಪಾಟೆ ಗುಗುಮ ಜರದ ಬೀಡ ತಿಂತ ಕರಗ ನೋಡುಮ್ಮ ಜಟಕ ಕುದುರೆ ಹತ್ತಿ ಪಾಟೆ ಗುಗುಮ ಊರೇ ಹೋರಾಡಲಿ ನಿನ್ನ ನೆಮ್ಮದಿಗೆ ಭಂಗವಿಲ್ಲ. ಯಾಲ ತೂಪುನಿ ಸುರುಕು ದಿನ ಕಮ್ಮಿ ಇತ್ತು ಬೊಕ್ಕದಾರೆ ದಿನ ಜಾಸ್ತಿ ಆಯ್ತು. ಮಾರಿ ದಿಕ್ಕೊಂಜಿ ಅಮ್ಮೆ ಏರು ಒಂಜಿ ಬೊಕ್ಕೊಂಜಿ ಏರು ನಮ್ಮ ಜಾಪ ಜೊತೆ ಕುದುರೆ ಡ್ಯಾಡಿ ಈ ತೂವರೆ ಬೆಲ್ಚಪ್ಪಲಕ್ಕೆ ಇತ್ತರು ಅಲ್ಲ ಅಮ್ಮೆ ಬೆಲ್ಚಪ್ಪಗೆ ಮಾರ್ರೆ ಇಂಚಿನ ಅವಸ್ಥೆ ಮಾರ್ರೆ ಬಂದ್ ಎಂಕುಲು ಎಂಚಲ ಇಪ್ಪ ನಿಕ್ಲೇದ ಡ್ಯಾಡಿ I current ಪಚ್ಚೆ ಡ್ಯಾಡಿ ಕರೆಂಟ್ ಪಚ್ಚರ ಪಚ್ಚತೇನೆ ಮುನ್ಸಿ ಪಡಿದ ಗಾಡಿ ಕುಲ್ಲೆ ಕಾತುಂಡು ವಾಸನೆ ಬರ್ಪಿ ಉನ್ನೊಂಜಿ ಪರಿಮಳ ಎಂಜಿನ ಅಂದ ಅವಡು ನನ್ನ ಅಪ್ಪೆ ಮುಸುಗೆ ಮುಸು ಏತು ಶೋಕು ಪರಿಮಳ ಡ್ಯಾಡಿ ಅಂಡ್ ಅವು ಪರಿಮಳ ಬರ್ಪುಂಡು ಎಂಜಿನ ಎಂಜಿನ ಬಾರಿ ಪರಿಮಳ ಮಾರೆ ಇತ್ತೆ ಪರಿಮಳದ ಅಂದಾಜು ಎಂಜಿನ ಗೊತ್ತಾಯ್ತಾ ಎಂಜಿನ ಪರಿಮಳ ಎಂಜಿನ ಹೋದೆ ಎಂಕ ಅಲೆಂತು ನಾನು ನೆನಪಾಯ್ನಿ ಯಾನ್ ಕೋಡೆ ಗಟ್ಟದಂಚೆ ಎಂಕ್ ಪೊಣ್ಣು ತೀರ ಪೋಯ್ನಿ ಗಟ್ಟದಂಚಿ ಪೊಣ್ಣು ಹೊರ ಹೋಯ್ನಿ ಗಟ್ಟದಂಚಿ ಪೊಣ್ಣು ತೀರ ಪೋಯ್ನಿ ಪೊನ್ನಾಗ ಯಾನ್ ಪಂಡು ಬಾರಿ ಖುಷಿ ಇಲ್ಲ ದಕ್ಕಲ ಅವನು ಪೂರ ಬಾರಿ ಖುಷಿ ಆಂಡು ಬಾರಿ ಏನೋ ಒಂದು welcome ಮಲ್ತೇರು ಐದು ಬೊಕ್ಕ ಎಂಕ್ಲೆ ಒಂಜಿ ವನಸದ ಅರೇಂಜ್ಮೆಂಟ್ ವನಸದ ಅರೇಂಜ್ಮೆಂಟ್ ಒಂಜಿ ಬಟನೆ ಬಟ್ಟೆಟ್ಟಿದ ಒಂಜಿ ಗಸಿ ಮಲ್ತದೇರು ಫುಲ್ ಸಾಂಬಾರ್ ಐಟ್ ಆ ಗಸಿಟ್ ಬಟಾಟೆ ಬಟಾಣಿ ಒಂದು ఒక ಕುಕ್ಕು ఒక ಒಂದು ಪೂರ ಮಿಕ್ಸ್ ಆದ್ ಬಾರಿ ಶೋಕ್ ಇತ್ತದು ಅವಳು ಉಂಡುನ ಆ ಪರಿಮಳ ಇತ್ತೆಲ್ಲ ಪೋತು. ಕೋಡ ತಿಂತಿನ ಪರಿಮಳ ಅವು ಬಲತ್ತಕಾಯ್ತು ನೆಟ್ಟು ಬೈದು ಅವು ಐಟು ಇಂಚ ಬೈದಿ ಅವು ದತ್ತಕಾಯ್ತ ಆ ವಿಷಯ ಪನ್ನಾಗ ಕೋಡೆ ಹಣ ಅವಳು ತಿನ್ನಾಗ ಇನಿ ಕಾಂಡ ಆಜರೆ ಗಂಟೆ ಮುಟ್ಟ ನೆಟ್ಟೇ ಬರಂತು ಪರಿಮಳ ಬಲತಕಾಯ್ಟೇ ಬರಂತು ಪರಿಮಳ ಇನಿ ಕಾಂಡ ಆಜರೆ ಬೊಕ್ಕ ಈ ಕೈಟು ಬರೋದು. ಎಕಡೆ ಪೊರ್ಲು ಮೂಸೋದು ಇಂದಯ್ಯ ಓ ಈ ಮೀಪು ಜನ ನಾನು ಇಜ್ಜಿ ಮೀಪುಜಿ ಮೀಪವನ ಬಲೆ ಪೋಯ್ ಬಲೆ ಬಾಯ್ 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 ಬಾಯ್. ಎಂಕಲು ಬರ್ಪ ಮೇರೆ ದೂರ ಮೇರೆ ಮೀಯರ ಮೇರೆ ಉಲೈ ಸಾಬೂನು ಉಂಡ ಮೇರೆ ಉಲೈದ ಸಾಬೂನು ನೀರಾಂಡು ಮೇರೆ ಮಲ್ಲೇಜಿ ಮೇರೆ ಎಂಕಲು ಮೆಲ್ಲ ಮೀಪ ಮೇರೆ ಬೆಚ್ಚ ನೀರು ಉಂಡತೆ ಮೇರೆ ಬೆಚ್ಚ ನೀರು ಜಾರ್ಕಾಂಜಿ ಉಂಡು ಬೋಲೆ ಆವ ಅಲ್ಲ ಪಾಸಕೆಟ್ನೆ ಓದ್ ಯಾವ್ಯಾರ ಮೀತಿ ಜಲಿಗತಿ ಎಂಜ ಮೀತಿ ಜೋ ನಿಕ್ಕೆ ಎಂಜಿನ ದೇವ ಏರು ಏರ್ನ ಮಾತಾಡೋದು ಮರಲೆಕ್ಕ ನಬೇ ನಿಕ್ ಇಲ್ಲಾಡ ಏರ್ಲ ಪೊಣ್ಣು ಒಂಜೋ ಅಕ್ಕ ತಂಗಡಿ ಏರ್ಲ ಇಜ್ಜರ ಮಾರ. ಇಲ್ಲಲ್ಲ ಅಕ್ಕ ತಂಗಾಡಿ ಉಲ್ಲೇರು. ಬೊಕದಾತ? ಬೊಡೆದಿ ಇಜ್ಜಾಲೆ. ಡ್ಯಾಡಿ ಡ್ಯಾಡಿ ಅರೆಗೆ ಬುಡಿದಿ ಇಚ್ಚಿಗೆ. ಐಕ್ ಯಾನ್ ಬುಡಿದಿ ಯಾವಡ? ಮರಲಕ ಮಾತಾಡ ಜಾಗ್ರತೆ ವೆಜ್ಜಾಪಣೆ. ಅಲೆಗಾವ್ಗೆ ಇರ್ನೆಂಜಿನೇ ಜಕ್ಕೆ. ಮಗಲ್ ಎನ್ನ ಮಾರ? ಉಪ್ಪಡಪ್ಪ. ಇಡೀ ಆ. ಈಡ್ತೂರ ಮಸ್ತ್ ಪೊಲ್ಲುಲ್ಲರು. ಅಯ್ಯೋ ದೇವರೇ, ಏನೋ ನಂಜಿ ಪೊನ್ನು ಫಸ್ಟ್ ಟೈಮ್ ಪೊಲ್ಲು ಬಣ್ಣಪ್ಪ. ಮೆಲ್ಲಲಾಗಿ ಮೆಲ್ಲಲಾಗಿ ಮಾರೆ, ಉಲಾಯಿದ ಕೋಮಣಗಿದ್ದು. ಏ, Same to you, same to you. ಎನ್ನ ಪೊಪ್ಪನಲ ಅವ್ವೇ. ಓ ದೇವರೇ ಬಚಾವ್ ಮಾರ್ರೆ. ಹಾ. ಹಿಂಗ್ ಸೇಮ್ ಟು ಬಂದಾಗ ಮಲ್ಲಲ್ಲ ಅವೇನೇ ನೀನು. ಸರಿ ಮರಲಕ ಮಾತಾಡ ಅಲ್ಲಿ ಗೊತ್ತಾನತ್ತ ನಮ್ಮ ಎಂಜಿನವೇ? ಹಾ? ಎಂಜಿನ ಈ ಯಾನು ಎನ್ನ ಮಗಲ್ ಮಾರೆ. ಹಾ. ಬಲ ಬಲ ಇಂಚಿ ಮಲ್ಲ ಯಾನ್ ಒರಿ ಡಾಕ್ಟ್ರು, ಈ ಒರಿ ಕಂಬಳಿ ಮಾರ್ನೆ. ಎಂಕಿಲ ನಿಕ್ಕಿಲ ಒಂಜಿ ಏತ್ ವ್ಯತ್ಯಾಸ ಉಂಡುಂಬೆ. ಹಾ. ಪಾತೆರ್ನ ಒಂಚೂರು ಆಲೋಚನೆ ಮಲ್ತು ಪಾತೆರು ಗೊತ್ತಾನತ್ತ. ಹಾ. ಮೂಲರ್ತಿ ಡಾಕ್ಟ್ರನ ಮಗಲ್. ಹಾ. ಒಟ್ಟಾರೆ ಪಾತೆರ್ನ. ಹಾ. ಪಾತೆರ್ನ ಒಂಚೂರು ಆಲೋಚನೆ ಮಲ್ತು ಪಾತೆರು. ಎಂಚಿನ ಮಾರ್ರೆ, ಡಾಕ್ಟರ್ ಬಂದು ಇರೋಂಚೂರು ಜಾಸ್ತಿ ಕಲ್ತಿದ್ದಾರೆ, ನಾನು ಒಂಚೂರು ಕಮ್ಮಿ ಮಲ್ತಿದೆ. ಎಂಕಿಲ ನಿಕ್ಕಿಲ ಏತ್ ವ್ಯತ್ಯಾಸ ಉಂಡು? ಏತ್ ವ್ಯತ್ಯಾಸ? ಯಾನ್ ಆಕಾಶ, ಈ ಭೂಮಿ. ಎಂಚ? ಯಾನ್ ಆಕಾಶ, ಈ ಭೂಮಿ. ಬೊಕಾವು? ಅವು ಸಮುದ್ರ. ಅಂಜನವರ ಮುರ್ಕುದು ಬರ್ಪು. ಪಾತೆರ್ನ ಜಾಗ್ರತೆ. ಬೊಕ ಎಂಚಿನಿ ಇರೋಂಜಿ ಡಾಕ್ಟರ್ అయిన ಗೀತ ಪುರ ಪಾತೆರ್ನ. ಹಾ. ಏನಾದ್ರು ಒಂಚೂರು ಜಾಸ್ತಿ ಕಲ್ತಿದ್ದಾರೆ ಅಂದ್ರೆ ಅಹಂಕಾರ ನಿನಗೆ. ಕರ್ಮರ್ನ. ಆ. ಆರು ಕಲ್ದನ್ ಖಾಲಿ ಏಳನೇ ಕ್ಲಾಸ್. ಡಾಕ್ಟರ್ ಲೆಚ್ಚಿ ದಾಲೆಚ್ಚಿ ಧರ್ಮಾಸ್ಪತ್ರೆ ಪೋಪುನು, ಟ್ಯಾಬ್ಲೆಟ್ಸ್ ಬೇತೆ ಬೇತೆ ಪುರ ಕನ್ಪುನು, ಮೂಲ್ ಮತ್ತೆ ಕಾಸುಗೆ ಮಾರ್ನಿಯೇ. ಪುಟ್ಟು ಡಾಕ್ಟರ್, ಪುಟ್ಟು ಡಾಕ್ಟ್ರು. ಓ ಆಕಾಶ ಇಡಬಲ್ಲಮ್ಮ ಆಕಾಶ ದಾಯ ಮಾರ ದಾಯಿ ಈ ಪಾಪದ ಜೀವಡ್ ಗೊಬ್ಬರ ಎಂಕಲ್ ಸುಳ್ಳು ಪನ್ಪ ಅನ್ನ ಕಂಬೋಲಿ ಮಾರೆ. ಅಯ್ಯೋ, ಆ 100 ರೂಪಾಯಿದ ಬಂಜಿ ಜಿಂಜಾರಿಗೋಸ್ಕರ ಸುಳ್ಳು ಪನ್ಪ ನಿಖಿಲ್ ನಕಿಲ್ ಏತೋ ಪಾಪದಕ್ಕಲ ಜೀವಡ್ ಗೊಬ್ಬರತಿ ತುಲೆ. ನೇನು ಪೂರ ಅಲಕ್ಕ ಬಿಡೋಡು ಏನ್ ನನ್ನೆಲ್ಲ ಕಲ್ತಿದ್ದೆ. ಮಸ್ತ್ ಮೆಸೇಜ್ ಬರ್ಚಿನ್ ಪಂತೇರ್ ಐಕೋಸ್ಕರ ಈ ತುಂತವೆ ಗೊತ್ತಾನತೆ. ಈ ಮೆಸೇಜ್ ಇದೇ ಅರ್ಥ ಅವು ಗೊತ್ತಾನತೆ. ಯಾನ್ ಮಲ್ತಿನ ತಪ್ಪು ಬಂಡ ಎಂಕ್ ಇತ್ತೆ ಅರಿವಾಯ್ನ. ಹಾ ಸರಿ ಸರಿ. ಇದಕ್ಕೆ ಮುಡಿಯೆ. ಕಾ ಅವ್ವ ಬುಜಿ ಈರು ಎಂಕಲ್ನ ರಡ್ಡು ಜನತ ಒಂಜಿ ಕೈ ಮಿತ್ತ ಆಜ ಪಾಟ್ ಬಲದೆ ಮಲ್ಲೆಗಿ ಲಾಸ್ಟ್ ಆತ. ಎಂಜಿನ ನಿಗಲೆಗೆ ನಲ್ಲ ನಂಬಿಕೆ ಇದೆಯಾ? ಹಾ. ಇಂದ ಮಾರೆ ಯಾನ್ ಇನಿಕೆ ಮುಡಿಯೆ. ಹಾ. ಈ ಎಂಚಿನ ಫಂಡ್ ಪಂಡಲ ಐಕಿಯಾನು ಸರಿ. ಎಂಜ? ಈ ಎಂಚಿನ ಫಂಡ್ ಪಂಡಲ ಐಕಿಯಾನು ಸರಿ. ಅಂಚಂಡ ಇರ್ನ ಮಗಲೆ ಎಂಕು ಕೋರಿ. ನಿಕಲ ಪೊಲಂ ಮಲ್ತು ಕೊರ್ಲೆ. ಸುಖೇಶ್ ವೇಣೂರು. ಮಂಜೂರಾಯ್ ಮೂಳೂರು. ರಂಜಿತ್ ಕಾಶಿಪಟ್ನ. ಸಚಿನ್ ಬೈಲೂರು. ಸುರುಕಾದ ವಿಜಯಣ್ಣ. ಪ್ರಶಂಸನ್ ತೂನು ಮಸ್ತ್ ಜನ ಮಿತ್ತು ಬೈತಾರೆ, ಇರೇನು ತೂಜನ ಮಸ್ತ್ ಜನ ಮಿತ್ತು ಬರ್ಪೇರು. ಎನ್ನ ಲೆಕ್ಕಡು you are one of the stars of ಬಲೆ ತೆಲ್ಪಲ್ಲಿ. ಈರ್ ರಡ್ಡು ವರ್ಷ ತುಂಬ ಬರ್ತದೆ ಇತ್ತ ಈರ್ ಫಿಲ್ಮ್ ಉಳ್ಳರ್ ಕಲರ್ಸ್ ಬರ್ಪಾರ ಬೊಕ್ಕ ಓಲಲ್ ಬೈದಾರೆ. ಈರ್ ಇತ್ತ ಏತ್ ಪಿಕ್ಚರ್ ಮಲ್ದಾರೆ ಐಟ್ ಬೊಕ್ಕ? ಯಾನ್ ರಡ್ಡು ಪಿಕ್ಚರ್ ಹೀರೋ ಮಲ್ತೊಂದುಲ್ಲೆ. ಐಟ್ ದುಂಬಿ ಎತ್ ಮಲ್ದಾರೆ? ಐಟ್ ದುಂಬೊಂಜಿ ವರ್ಮ ಪಿಕ್ಚರ್ ಮಲ್ತ. ಓರ್ಮ ಪಿಕ್ಚರ್. ಕುಡೊಂಜಿ ಪಿಕ್ಚರ್ ಅಣ್ಣಪ್ಪ ಅದೇ. My name is ಅಣ್ಣ. ಅಣ್ಣಪ್ಪ. ಇನ್ನ ಹೊಸ ಪಿಕ್ಚರ್ ಬಾರಿ ಹಿಟ್ ಆತನ. ಇನ್ನ ರೋಲು ಜನಗಳು ಬಂದ್ಪೇರು was the best. ಮಂಜೂರಾಯನ ಒಂಜಿ ಬಾರಿ ಸುದ್ದಿ ಮಲ್ದಿನ ಒಂಜಿ ಸಂಭಾಷಣೆ ಮಾನವರೇ. ಪನ್ನಿ ಪನ್ನಿ. ಎಕ್ಕ ಎಕ್ಕ ಸಕ. ಅವು ಎಕ್ಕಸಕದಪ್ಪ ಪನ್ನಿ. ಪನ್ನಿ ಪನ್ನಿ ತೂಕ. ಉಂತಾಲಿ ಮಾನವರೇ, ನಮ್ಮ ಏಪಲ ಗಂಗಸರ ಪರ್ನಾಗ ಐಕ್ ಐಸ್ ನೀರು ಮಿಕ್ಸ್ ಮಲ್ಪೆರೆ ಬಲ್ಲಿಗೆ. ಒಂಜಿ ವೇಳೆ ನೀರು ಸೋಡಾ ಮಿಕ್ಸ್ ಮಲ್ತಂದಾಂಡ ನಮ್ಮ ಲಿವರ್ ಕುರಿ ಉಂಡುಗೆ. ಮಾನವರೇ, ನಮ್ಮ ಏಪಲ ಪರ್ನಾಗ ಐಕ್ ಐಸ್ ಪಾಡ್ದು ಪರುಡುಗೆ. ಒಂಜಿ ವೇಳೆ ಐಸ್ ಪಾಡ್ದು ಪರಿಯಂದಾಂಡ ನಮ್ಮ ಲಿವರ್ ಫ್ರೆಶ್ ಉಪ್ಪುಂಡಿಗೆ. ಫ್ರಿಜ್ ದಿನ ಬಂಗುಡಿದ ಲೆಕ್ಕ. Very good, very good. I am very proud of you. ಎಂಕ್ ಮಸ್ತ್ ಖುಷಾನ್ ಯಾನ್ ಏಪಲ ಬಲೆ ತೆಲ್ಪೆಲೆ ಮನ್ಪುನಗ ಯಾನ್ ಐಕ್ ಕಾಸು ಖರ್ಚು ಮನ್ಪುನಗ ಎಂಕ್ ದೇವಿಡ ನವೇ ನಟ್ಟು ನಮ್ಮ ಮುಲ್ತ ಮುಲ್ತ ಜನಕ್ಲೆಗ್ ಪಿಕ್ಚರ್ಡ್ ಇಜಿಂದ ಬೇತೆ ನಾಟಕ ನಿಕ್ಲ ಮತ್ತದ ಕನ್ನಡ ಪಿಕ್ಚರ್ಲ ನಿಕ್ಲ roll, Hindi picture roll ತಿಕ್ಕನಲ್ಲ ಎಂಕ್ ಮಸ್ತ್ ಖುಷಿ. ಇದು ಒಂಚೂರು ತೋರಾತಾರ ಒಂಚೂರು ಎಡ್ಡೆ ಎಂಕ್ ಒಂಚೂರು ಒಂಚೂರು ಸಪುರ ಆವಡು ಒಂಚೂರು ಇದು ಪೋಯ್ ಸರ್ತಿ ತಿಂಗ. ಸಪುರ ಬಂಡೆ ಈತೆ ವಿಜಯಣ್ಣ. ನನ್ನ ಈತ. ಅವು ಪೀಸು ಹೊಲ್ತಕಂತಿದ್ದು. ಆ ಪೀಸ್ ಮಲ್ಪಾಯಿನಿ. ಮನ್ಪೈ. ಸುಖೇಶ್. ಸುಖೇಶ್ ಸುಖೇಶ್ ಇದು ಒಂಚೂರು ಹೈಟ್ ಉಳ್ಳರು ಒಂಚೂರು ಇಂಚೆ ಉಂಟು ಇಂಚೆ ಇಂಚೆ ಒಂಥರ ಬರಲಿ ಕೈ ಬಿಡ್ಲಿ ರಡ್ಲ ಅಂತ ಸರ್ತ ಸರ್ತ ಅದು ಗಟ್ಟಿ ಏಪಲ ಇದಾಗ ಹೈಟ್ ಉಂಟು ಒಂಜಿ ಪ್ಲಸ್ ಪಾಯಿಂಟ್ ಅರ್ಥ ಇದೆ. ಇದೊಂಚೂರು ಸಪುರ್ ಉಳ್ಳರ್ ಮಲ್ಲೆ ಅವು ತೋರಾಪರ್ ಮತ್ತು ಇನ್ನು ಹೈಟ್ ಇದಕ್ಕೆ ದೇವರು ಕೊಡ್ತೀನಿ ಆಯ್ತ ಬೆನಿಫಿಟ್ ಯೂಸ್ ಅನ್ಪುಡು ಐಕ್ ವಾಕ್ ಅನ್ಪುನಾಗ ಇದು ಸ್ಟ್ರಾಂಗ್ ಆದ ವಾಕ್ ಅನ್ಪುಡು ಇಂಚ ಬಗ್ಗದ ವಾಕ್ ಅನ್ಪುಡ್ಚಿ. ನಿಜ್ಜಿಂದ ಕ್ವಶನ್ ಮಾರ್ಕ್ ಆಪುಂಡು. ಒಂದು ಕ್ವಶನ್ ಮಾರ್ಕ್ ಆಪುಂಡು. ಅರ್ಥ ಆಯ್ತು. ಒಂಚೂರು ಇದಕ್ಕೆ ಹೈಟ್ ಕೊಡ್ತೀನಿ ಬಂದಂಗೆ ಪ್ಲಸ್ ಪಾಯಿಂಟ್. ಇನ್ನ ರೋಲ್ ಭಾರಿ ಎಡ್ಡತ್ತನೇನಿ ಹೆಂಗೆ ಆ್ಯಕ್ಚುಲಿ ಯಾನ್ ಎಂದಿನ ಇದು ಫಾರಿನರ್ ಅಂದು ಮೇರೆ ಹೋಲ್ತ ಕಂತೀನಿ ಎಂದಿ ಯಾನ್ ಇದು ಪಾತ್ರ ಬಗ್ಗೆ ಹೆಂಗೆ ಖುಷಿ ಆಯ್ತು. ಸೊ I think ಇರ್ನ ರೋಲ್ ಇನ್ನು ಭಾರಿ ಮಂಚಿನ. Today's script was very good, ಭಾರಿ ಎಡ್ಡೆ ಸ್ಕ್ರಿಪ್ಟು. ಎನ್ನ ಡೈರೆಕ್ಟರ್ಲ ಮ್ಯೂಸಿಕ್ ಡೈರೆಕ್ಟರ್. ಅದ್ರ ಮಿತ್ತಲಿಪ್ಪಲೆ. ಬಲ್ಲೆ. ಅವು ಭಾರಿ. ಪ್ರದೀಪ್ ಕಾಶಿಪಟ್ನ ಬಂದ. ದಾದ ಮನ್ಪುಣ ಅನ್ಪುಂಡಿ. ಎಂಗ್ಲ ಡ್ರಾಮಾದ ಫುಲ್ಲು ನಿರ್ಮಾಣ ನಿರ್ವಹಣೆ ಪೂರ ಆರೆ ತೂಪುನ ಟೀಮ್ ಫುಲ್ಲು. ಅದಕ್ಕೆ ಮಣಿ ಕೋಟೆ ಬಾಗಿಲು ಒಂದು ಮೇರೆಂಗ್ಲ ಡೈರೆಕ್ಟರ್. ಅಚ್ಚಾ, ವೆರಿ ಗುಡ್. ಸ್ಕ್ರಿಪ್ಟ್ ಪೂರ. ಆದ್ರೆ ಒಂದು ಪಿಕ್ಚರ್ ಮನ್ಪೊಡಂಜಿ ಬೊಕ್ಕ ಕುಡಂಜಿ. ಎಂಗ್ಲ music director. Okay, very good, very good, very happy. ಬಾರಿ ಮಲ್ಲ ಟೀಮ್ ಉಂಡು. ಇನ್ನಿತ ಇನ್ನಿತ performance was your level performance, very good. So Nayak punches ಪೂರ ಇನ್ನ ಲೆಕ್ಕನೆ ಹಿಂಗೆ ಮನಸ್ಸು ಖುಷಿ ಅಂಡ್ರಿ ಮಾತ್ರ, because first time ಇರ್ ಪರ್ಫಾರ್ಮ್ ಆದ್ಮೇಲೆ నేనే పండి ఇంక ఇంకా ಅಲ್ತಿರ್ದು ಇರ್ ಏತ್ you travelled a lot ಇರ್ ಮಸ್ತ್ ಮಿತ್ತು ಬೋತಾರೆ. ಇರೇದೆ ಇರೇದು ಒಂಜಿ ಎಂಗ್ಲೆ ಗಿಫ್ಟ್ ಬೋರ್ಡ್ ಸರ್. ದಾದ ಗಿಫ್ಟ್ ಬೋರ್ಡ್? ಇರ್ನ ಗ್ಲಾಸ್ ಮಸ್ತ್ ಇರ್ ಇಷ್ಟ ಮಲ್ಪೋರ್ ಮನ್ಪೇರ್ ಪೂರೆಲ್ಲ. ಅಂಚದ ಆ ಗ್ಲಾಸ್ ಎಂಗ್ಲ ಟೀಮ್ ಕೊರಡು ಎಂಗ್ಲ. ಇತ್ತ ಬತ್ತ ನೀಗ ಆಯ್ತು, ಬಟ್ ಆಯ್ತು ನಂಬರ್ ಉಂಡು ಆಯ್ತು. ಮಲ್ಲೆ. ಮಲ್ಲ ತಿಲ್ಲ ಪ್ರಾಬ್ಲಮ್ ಇದಕ್ಕೆ ಇತ್ತ ಬರ್ತ. ಎಂಗ್ಲ ಪಾಡುಜ ಎಂಗ್ಲ ಎಂಗ್ಲ ಟೀಮ್ the ಓಲ್ ದೀಪ ಅಂಗ್ಲ ದೀಪ ಎಂಗ್ಲ ಮಸ್ತ್ ರೆಸ್ಪೆಕ್ಟ್ ದಯಬಂಡ ಪ್ರತಿ ವ್ಯೂವರ್ಸ್ ಲ ಅರ್ನ ಗ್ಲಾಸ್ ಹೆಡ್ ಅಂಡ್ ಒಂದು ಪನೊಂದಿಲ್ಲ ರೈಕೋಸ್ಕರ ಎಂಗ್ಲ ಕೇನೋಡೊಂದಿತ್ತ. I'm very happy and very proud of that. Good work. People are expecting a lot from you for the semi-finals and finals. I wish you all the best. ಪಕ್ಕ ಇದು ಇಂದು ಕನ್ನಡ ಪಿಕ್ಚರ್ ಬರ್ತನಾಗ ಖಂಡಿತ ಫೋರ್ ಮತ್ತ ನೋಡಿ. Thank you very much. Thank you. ಸೊಲ್ಮೆಲೋ ವಿಜಯಣ್ಣಗ್. ಖಂಡಿತವಾದ್ಲ ದಾಲ ಪಾತೆರಂದೇನೆ ಕುಸಲ್ ಮಲ್ಪಲಿ ಬಂದು ತೋಜದ್ದು ಕೊಡ್ತೀರಿ ತೊಡಂಕ್ not ದಿನ ನಿಜವಾದ ಬರಿ ಮಲ್ಲ ಸಾಧನೆ ಎತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ಉಮೇಶ್ ಮಿಜಾರ್ಗೊಂಜಿ ಹರೀಶ್ ತಿಕ್ಕಿಲೆಕ್ಕ, ಮಂಜುರಾಯ್ಗೊಂಜಿ ಸುಕೇಶ್ ತಿಕ್ಕು. ಇನ್ನಿತ performance was Manju Rai level as always. ಏಪಲ್ ಲೆಕ್ಕನೆ ಈ ಎಲ್ಲೆಲ್ಲಿ ಜೋಕ್ ಮಂತದ್ದು continuous entertainment plus Manju Rai performance plus spontaneous On the spot jokes. On the spot jokes, fantastic. Net ಕುಡೊಂಜಿ plus point ಇನ್ನಿತೈಟ್ music. Hats off. ಮ್ಯೂಸಿಕ್ಲ perfect ಬೂರ್ದುಂಡು. ಓಲ್ ಓಲ್ ಬೂರಿಯರ್ ಪೂರ ಕ್ಲೀನ್ ಆದಿತ್ತಂದೆ. It was a very good performance. Actually ಇಡೇ ಇನಿ ಮುಲು ಪರ್ಫಾರ್ಮ್ ಮಲ್ಪೆರ ಕಾರಣ ಆರ್ ಧೈರ್ಯ ಕೊರ್ನಿ ಆರ್ ಎಂಗ್ಲೆ ಪಂಡ ಫುಲ್ ಟಚ್ ತಿಕ್ಕಿಜಿ ನಾನು ಮ್ಯೂಸಿಕ್ the ಯಾನ್ ಉಲ್ಲೆ ಪೋಲೆ ಮಲ್ಪಲೆ ಪಂಡ್ ಆರ್ ಉಂದು ಮಲ್ದೆ. ಎಡ್ ಆತಂದೆ, ಎವ್ರಿಥಿಂಗ್ ವಾಸ್ ಗುಡ್. ಪ್ರತಿ ಒರಿಯನ್ನ ಪರ್ಫಾರ್ಮೆನ್ಸ್ಲೇ ಎಡ್ ಎತ್ತಂದೆ. ಎಂಟ್ರಿ ಆ್ಯಸ್ ಯೂಶುವಲ್ ಮಂಜುರೈನ entry was very good. Everything was good. ಮಾತಾಡ್ತಂದೆ ಲಾಸ್ಟಿಗ್ಲ ಬುಡ್ಜಾರು ಒಂಜಿ ಗಂಟೆ ಹಾಕಿಯಾರ. ಅವು ಬೇತದ ತಿಕ್ಕಿಜಿ. All the best, all the best. ಸೊಲ್ಮೆಲು ತೀರ್ಪುಗರ್ನ ವಿಜಯಣ್ಣಗೆ ಅಂಜನ ಡಾಕ್ಟರ್ ಶಿವಶರಣ್ ಶೆಟ್ರಿಗೆ ವಿಜಯಣ್ಣನ ಮಗಲಲ್ಪ ನಯನ ವಿಜಯನ ಶೆಟ್ರು ಪಿನ್ನದಿಗಳು ಕುಲ್ದೇರು ಅರ್ನ ಕುಡಂಜಿ ಆತ್ಮೀಯರ್ ಅರೆಗ್ಲ ಸೊಲ್ಮೆಲೇನು ಪನೊಂದು ಅಭಿನಮಲ್ದಿನ ಸಮರ ಸಾರಥಿದ ಇಡೀ ಕೂಟದ ಕಲೆ ಸೊಲ್ಮೆ ಪನೊಂದು ತೂಯಿನ ನಿಕಲೆಗೆ ಸೊಲ್ಮೆ ಬಂದು ಇನಿತ್ತಯ್ಯಾಗಿರ್ದಾಕಪ್ಪ ಮಾತರೆಗ್ಲ ಸೊಲ್ಮೆ. What a comedy.